Hi friends, good morning, welcome back to my channel. ವರ್ಷನ ಕಾಣದ ತಿಂಡಿ ಅವನುಂಡು ಏಪಲ ತಿನ್ಪುಜೆ ತಿಂಡಿ. ಇನಿ ಕೋರಿ ರೊಟ್ಟಿ ಇತ್ತನದೆ ಅಂಚ ತಿನ್ನೊಂದಿಲ್ಲ ಕೋರಿದ ಸಾರಡು. ನೀರು ದೋಸೆ ಏಪಲ ಬೊಡ್ಚೆ ಆಗ ಇನ್ನಿತ್ತೆ ನಾಲ್ ನೀರು ದೋಸೆ ಮಂತದ್ದು ಸ್ಕೂಲು ಕೊನಪೆ ದಬಣ. ಚಿಕನ್ ಸಾರಡು ಒನಸುನಿಯ ರೆಡ್ಡೆ ಆಪುಜಿ. ಚಿಕನ್ ಸಾರಡು ಅಡ್ಡೆ ತಿನ್ನರೆ ಮಾತ್ರ ಎಡ್ಡೆ ಆಪಿನಿ. ಬೊಕ ರೊಟ್ಟಿ ಇತ್ತೆಲ್ಲ ತಿಂದು ಕೂಡ ಮಧ್ಯಾಹ್ನಗ್ಲ ಬೊಡ್ಚಿ. ಕೋಡೆ ರಾತ್ರಿಲ ರೊಟ್ಟಿಯೇ, ಅಂಚ ಮಧ್ಯಾಹ್ನ ದೋಸೆ ಮಂತೀನಿ. ನೀರು ದೋಸೆ, ಕೋರಿದ ರಸ, ಅಂಚನೆ ಆ್ಯಪಲ್. ಆ್ಯಪಲ್ ಕಪ್ಪ ಆಪುಂಗೆ, ಅದಕ್ಕೋಸ್ಕರ ಇಂಚ ಅರ್ಧ ಕಟ್ ಮಂತದೆ. ನೆಕ್ ಚೂರು ಲಿಂಬೆ ಪುಳ್ಳಿ ತಾಗಾದೆ ಮಿತ್ತಿಗೆ ಒಂಜಿ ಲೇಯರ್ಗೆ. ದಾಲ ಆಪುಜಿ ಅಂಚ ಮಂತು ಕೊರಣ. ಅರ್ಧ ಆ್ಯಪಲ್ ಯಾವ್ಗೆ ಫುಲ್ ತಿನ್ಪುಜೆಗೆ. ಅಂಚ ಅರ್ಧ ಎಗ್ದಿತ್ತ, ಅರ್ಧ ಮಗಲೆಗ್ದಿಗೆ. ನೆಕ್ಸ್ಟ್ ಅಂಚನೆ ಲೆಮನ್ ತಾಗಾದೆ. ಲೆಮನ್ ತಾಗಣ ದಾಲ ಆಪುಜಿ ಜನ ಕಪ್ಪ ಆಪುಂಡು ಆ್ಯಪಲ್. ಎನ್ನ ಗಾರ್ಡನ್ ಅಡಿನಿ ಪೊಸತ್ತೊಂಜಿ ಪೂ ಆತುಂಡು, ಪರಿಮಳದ ಪೂ, ಬಾರಿ ಪರಿಮಳ ಪೂ. ಐಟ್ ಮುಗ್ಗೆತ್ತಿನಲ್ಲಿ ಯಾನ್ ತೂತುಜಿತ್ತೆ. ಪೂ ಅರಲ್ಲಂಗನೆ ಗೊತ್ತು. ವರ್ಷನು ಸ್ಕೂಲಲ್ಲೇ ತಂಪೋನಾಗ ಪೂ ತೂಯೆ, ಅಪ್ಪಗನೆ ಗೊತ್ತಾಯ್ತು ಪೂ ಆತಿನ. ತಶ್ಪಾವೆನಿಕ್ಲೆ ಇಂದೆ ಒಂದು ಪೂ, ವೈಟ್ ಕಲರ್ ರೋಸ್ ಲಕ್ಕ ತೋಜುಂತುಲೆ. ನೆಕ್ ಎಂಕುಲ್ನೆಟ್ ಕಪ್ಪಲ್ ಸಸರ್ ಪನ್ಪ, ಬೊಕ್ಕ ಬೇತೆ ದಾದಂದು ಗೊತ್ತುಜಿ ಪುದರ್. ಪರಿಮಳ ಪೂ ಉಂದು. ನಾನೊಂಜಿ ನಿಕ್ಲೆ ದಾಸವಾಳ ತೋಜ್ಪಾವೆ. ಆ ದಾಸವಾಳ ಕೆಲವೇರು ತೂದಿಪ್ಪೆರ್, ಹಳ್ಳಿಡಿತ್ತಿನಕ್ಲು ತೂದಿಪ್ಪೆರ್. ಅವು ಬೇಲಿಡ್ ಪೂರ ಜಾಸ್ತಿ ಇಪ್ಪುಂಡು. ತೋಜ್ಪಾವೆ. ಈ ಟೈಪುದ ದಾಸವಾಳ, ಕತ್ತೇರಿ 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 ಇರೆ ತೂಲೆ. ಒಂದು ಇಂಚಾನೆ ಇಂಚಾನೆ ಹ್ಯಾಂಗಿಂಗ್ ಪಾಟ್ ಲಕ ಇಂಚಾನೆ ಏಲುನು ಹ್ಯಾಂಗಿಂಗ್ ಫ್ಲವರ್ನಿ. ಕಾಂಡೆದ ತಿಂಡಿ ರೊಟ್ಟಿಲ ಕೋರಿದ ರೆಸಲ. ಲೀಚಣ್ಣೆ ಬೈದೇರೆ. ಹಾಯ್ ಮಂಪುಲೆ, ಹಾಯ್ ಗಾಯ್ಸ್ ಪನ್ಲೆ, ಹಾಯ್ ಗೈಸ್ ಪನ್ಲೆ. ಬಾಬಾ ಬಾಬಾ, ಹಾಯ್ ಗಾಯ್ಸ್. ಯಾನ್ ಅಂಗನವಾಡಿ ಪಿದಾರ್ದಿನಿ ಪನ್ಲೆ, ಅಂಗನವಾಡಿ ಪೋಪಿನಿ. ಹಾಂ, ಬಾಲೆ ಶಾಲೆ ಪೋಪೆ, ಬಾಲೆ ಗುಡ್ಡ ಅತ್ತೆ ಅತ್ತೆ. ಹ್ಞೂ, ಅಕ್ಕ ಆಯನ ಚಿನ್ನ ಅಕ್ಕ ಬ್ಯಾಡ್, ಅಲ್ಲಿ ಶಾಲೆ ಪೋತು ಜಾಲ್ ಅತ್ತೆಪ್ಪೋ. ಅಲ್ಲಿ ಬ್ಯಾಡ್, ಆಯನ ಅಕ್ಕ ಬ್ಯಾಡ್, ಚಿನ್ನಕ್ಕ ಬ್ಯಾಡ್, ಶಾಲೆ ಪೋಪು ಜಾಲ್ ಅತ್ತೆಪ್ಪು. ಲೀಚುಲ ವರ್ಷನ್ನೆಲ್ಲ ಗುಡ್ಡತೆ, ವರ್ಷನ್ನೆಲ್ಲ ಶಾಲೆ ಪೋತಿರು ಐತೆ. ಲೀಚುಲ ಶಾಲೆ ಪೋಪೆ. ಅಂಗನವಾಡಿಗೆ ಪೋರ ಪಿದಾರ್ದು ಬತ್ತೀನಿ ದೊಡ್ಡನೊಟ್ಟಿಗೆ. ಎನ್ನ ಕಾಣದ ತಿಂಡಿ ಎಡೆ ಲೈಕ್ ಆತನತೆ ಮಗ, ಲೈಕ್ ಆಬುಜೆ. ಓ ಸ್ಟಾರ್ಟ್ ಆಬುಜಿ ಆಟನೇ ಆಟ ಆಟ ಎಲ್ಲ ಅಂಜಿ ಮಗ. ಸಂಡೆ ಎಂಕ್ಲ ಎಂಕ್ಲ ಊರ್ದ ಆಟ ಐತಾರ ಅತೆ. ಎಂಕ್ಲ ಆಟ ಪೋರೆಂಡು. ಇನ್ನು ಈ ಮೆಟ್ಟೆ ಬತ್ತೀನಿ ಎಂಕುಲು ಆಟದ ಬ್ಯಾನರ್ ತೀಯಾರೆ ಅದೇ ಮಗ. ಅವ್ವ ಅವ ಆಟ ಆಟಡ ಆಮಂತದಿನ ಅತೆ. ಎಲ್ಲಂಜಿ ತೂಕ ದಾಯ ಆಮಂತದಿನಿಂದ ಅವೇ ಅವೇ. ಪೈ ನೀರೆಳ್ಳೆ ಪೈ ಇಜ್ಜಿ ಬಲೆ ಕೈಟತ್ತಡ. ಹ್ಞೂ ಹ್ಞೂ, ಶಬ್ದ ಇಜ್ಜಿಯ. ಅವು ಅವು ಏಡು ಬುಲಿಪುನು ತಿರ್ತು ಬೊಟ್ಟುಡು. ಪೊಯ್ ಕೋಡೆ ಅವು ಗುಡ್ಡೆ ತೋಜೊಂದುನದೆ ಬನತ್ತಲ್ಪ. ಉಂದುವೇ ಗುಡ್ಡೆ. ನೆತ್ತ ತಿರ್ತು ಬನ ಉಂಡು. ಏತ್ ಶೋಕುದ ಪೂತುಲೆ ರೋಡ್ ಸೈಡ್ ಬಾರಿ ಶೋಕುಂಡು ಪೂ. ನೆತ್ತೊಂಜಿ ಗೆಲ್ಲು ಕೊಂದು ನಡೋಡು. ಶೆಕೆ ಉರಿ ದೊಂಬುದಲಕ. ರಿಷನು ಅಂಗನವಾಡಿ ಬುಡ್ದು ಬತ್ತೆ. ಬನ್ನಗ ಎಂಕ್ ಉಂದು ಕೇಪುಲ ಪೂ ಕಣ್ಣು ಬುರುಂಡು ಮಸ್ತ್ ಆತಂಡ್ ಈ ಸರ್ತಿ ಕೇಪುಲ ಪೂ. ಇಜಿಂಡ ಕಮ್ಮಿ ಆಪಿನ ಉದಲ್ ಬರ್ಪಿನ ಬೊಕ್ಕ ಈ ದೈಕ್ ಎಂಕ್ಲ ಮುಜಿನಾಲ್ ದೈ ಅಂಚನೆ ಸೈತ್ಂಡ್ ಇತ್ತೆ ಇಂದು ರಡ್ಡೆ ದೈ ಇಪ್ಪುನು. ಆಂಡ ಈ ಸರ್ತಿ ನೆಟ್ಟ್ ಮಸ್ತ್ ಆತುಂಡು ಕೇಪುಲ ಪೂ ತೂಯೆರೆ ಬಾರಿ ಶೋಕು. ಎನ್ನ ಮಾಮಿ ಕೊಯ್ಪೆರ್ ಏಪಲ ಕಾಂಡೆವೆನೆ ಐಕ್ ಎನ್ನ ಹಸ್ಬೆಂಡ್ ಪನ್ಪೆರ್ ಕೊಯ್ಯೊಚ್ಚಿ ದೈಟ್ ಶೋಕು ಐಟ್ ಸುಮಾರ್ ಮೊಗ್ಗೆ ಇಪ್ಪುಂಡು ಈರ್ ಕೊಯ್ಯೊಚ್ಚಿಂದ್. ಅಂಚಾದ್ ಈ ಸರ್ತಿ ದೈಟೆ ಒರಿದ್ಂಡ್ ಮಾತಲ. ಅಂಚಾದ್ ಬಾರಿ ಪೊರ್ಲು ತೋಜುಂಡು ಇಡೀ ದೈಟ್ ಪೂ ತೋಜುಂಡು. ಮೊಲ್ಲ ಸ್ಪೆಷಲ್ ತುಲೆ ಕೋರ್ದ ರೆಸೆಟ್ ಉಂತಾದೆ ಸ್ವಿಂಗ್. ಕೋರಿದ ರೆಸೆಟ್ ಚಕ್ಕುಲಿ ಬಾರ್ ತಿನ್ಪಾಲ್. ಏರಾಂಡಲ ಇಂಚ ತಿಂತಾರ? ಏರೆಗಾಂಡಲ ಕೋರಿ ರೊಟ್ಟಿ ಲಕನೆ ಆಪುಂಡು. ಕೋರಿ ರೊಟ್ಟಿ ಲಕನೆ ಆಪುಂಡು. ಟೇಸ್ಟಾ? ಏರಾಂಡಲ ತಿಂತಿನಕುಲು ಉಲ್ಲಾರ ಇಂಚ? ಉಪ್ಪೇರು ಉಪ್ಪೇರು. ಅಂದ್ ಇಪ್ಪೇರು ಇಪ್ಪೇರು. ಟ್ರೈ ಮನ್ಪುಲೆ ಎಡ್ಡೆ ಆಪುಂಡ್ಗೆ. ಯಾನ್ ತೂಯಿಜಿ ಟೇಸ್ಟ್. ಅಲ್ಪ ಅಂಡಾಲ ಎಡ್ಡೆ ಆಪುಂಡು ಎಂಕ್ ಕೊರ್ಚಿ. ಯಾನ್ ಕೋರಿ ರೊಟ್ಟಿ ಒರ ತಿಂದೆಡೆ ಎಂಕ್ ಬೊಕ ದಾಲ ಬೊರ್ಚಿ. ಮಧ್ಯಾಹ್ನ ಒನಸ್. ಆತ್ ಎಡ್ಡೆ ಆಪುಂಡಾ? ಶೋಕ್ ಆಪುಂಡು. ಸೇಮ್ ದಾಲ ಡಿಫ್ರೆಂಟ್ ಗೊತ್ತಾಪುಜಿ. ವೈಟ್ ಚಕ್ಕುಲಿ ಆವಡ್ ಬೇತೆ ಚಕ್ಕುಲಿ ಪೂರ ಗೊತ್ತುಜಿ. ಇಲ್ಲ ಫಸ್ಟ್ ಟೈಮ್ ಅತ್ತ ಟ್ರೈ ಮಂತಿನಿ. ಇಂದು ರೈಸ್ ತಾನೆ ಆಯ್ತಾ ಸೇಮ್ ಟೇಸ್ಟ್ ತಿಕ್ಕುಂಡು. ಕೋಡೆ ಕೋರಿ ಸಾರು ಮಂತಿತ್ತದೆ ಹೈಟ್ ಒಂತೆ ಕೋರಿ ಫ್ರಿಜ್ ಹಿಡ್ದು ದೀದಿತ್ತೆ ಇನಿ ಸುಕ್ಕ ಮನ್ಪುಗ ಪಂದ್. ಕೋಡೆನೆ ಸಾರ್ಲ ಸುಕ್ಕಲ ಮಂತನ್ನ ಪೊಕ್ಕಡೆ ಬೆಚ್ಚ ಮಂತ್ ಮಂತ್ ದಿಯೋಡು ಐಕೋಸ್ಕರ ಮನ್ಪರೆ ಪೋತುಜಿ ಕೋಡೆ ಸುಕ್ಕ. ಇತ್ತೆ ಇನಿಕ್ ಸುಕ್ಕ ಮನ್ಪುಗ ಮಧ್ಯಾಹ್ನ ವನಸುಗ್. ಕೋರಿ ಸುಕ್ಕ ಮನ್ಪರೆ ಮಸಾಲ ಫ್ರೈ ಮಂತೊಂದಿತ್ತೆ. ಯಾನ್ ಮುಂಚಿದೊಟ್ಟಿಗೆನೆ ಮಾತ ಮಸಾಲೆಲ ಫ್ರೈ ಮಂತೊಂದುಲ್ಲೆ. ಮುಂಚಿ ರಡ್ಡ್ ನಮೂನೆದ ಮುಂಚಿ ಪಾಡ್ದೆ ಬೊಳ್ಳುಳ್ಳಿ ಅಂಚನೆ ಚಕ್ಕೆ ಲವಂಗ ಏಲಕ್ಕಿ ಎಡ್ಡೆ ಮುಂಚಿ ಇತ್ತೆ ಕೊತ್ತಂಬರಿಲ ಪಾಡೊಂದುಲ್ಲೆ ಜೀರಿಗೆ ಅಂಚನೆ ನೀರುಳ್ಳಿಲ ನೆಕ್ಕೆ ಪಾಡುವೆ ಫ್ರೈ ಮನ್ಪರೆ. ಅಂಕೊಂತರ ಶೀತ ಆಪಿನ ಲಕ್ಷಣ ಮಂಡೆ ದುನ್ನ ದುನ್ನಾದ್ ಬೇನೆ ಬೇನೆ ಆವೊಂದುಂಡು. ಅಡಿಗೆ ಮನ್ಪುನ ಮೂಡಿಜ್ಜಿ ಆಂಡ ಕಜಿಪುಂದು ಒಂಜಿ ಮಧ್ಯಾಹ್ನಗ್ ಆವೊಡತ್ತ ಮನಸ್ಸುಗ್ ಪಂದ್ ಮಂತೊಂದುಲ್ಲೆ. ನೀರುಳ್ಳಿಲ ನೆಕ್ಕೆ ಪಾಡ್ದ್ ಫ್ರೈ ಮನ್ಪೆ. ದಾಲ ಆಪುಜಿ ಟೇಸ್ಟ್ ದಾಲ ವ್ಯತ್ಯಾಸಲ ಆತುಜಿ ಶೋಕೆ ಆತುಂಡು ಕಜಿಪು. ನಮ ಎನ್ನುನು ಸಪ್ರೇಟ್ ಸಪ್ರೇಟ್ ಫ್ರೈ ಮನ್ಪೊಡು ಅಂಚ ಇಂಚ ಅಂದ್. ಆಂಡ ಇಂಚ ಮಂತುಂಡ ಎಂಕ್ ದಾಲ ವ್ಯತ್ಯಾಸ ಗೊತ್ತಾಯಿಜಿ ಕಜಿಪು ಶೋಕೆ ಆದಿತ್ತುಂಡು. ಉಂದೊಂಚೂರು ಫ್ರೈ ಆವೊಡು ಮಾತ್ರ ನೀರುಳ್ಳಿ. ನೆಕ್ಕ್ ಖಾಲಿ ನಮ ಒಂಚೂರು ಪುಳಿ ಪಾಡುಂಡಾಂಡ್ ಮಂಜಲ್ ಕೋರಿ ಒಗ್ಗರಣೆ ದೀನಗ ಮಂಜಲ್ ಪಾಡುನೆ ಯಾನ್ ಅರೆಪುಗು ಪಾಡುಜಿ ಮಂಜಲ್. ಕೋರಿ ಬೇಯರೆ ದೀನಗ ಯಾನ್ ಮಣ್ಣದ ಬಿಸಲೆಡ್ ತಾರೆದೆಣ್ಣೆ ಒಗ್ಗರಣೆಗ್ ದೀತೆ. ಒಂಜಿ ಚೂರು ಒಂಜಿ 10 ಬಿತ್ತುದಾತ್ ಮೆಂತೆ ಉಂಡತೆ ಮೆಂತೆನ್ ಪೊಡಿ ಮಂತ್ ಪಾಡೊಡು. ಒಗ್ಗರಣೆ ಬಾರಿ ಪರಿಮಳ ಆಪುಂಡು. ಕಜಿಪುಲ ಅಂಚನೆ ಒಂಜಿ ಎಡ್ಡೆ ಫ್ಲೇವರ್ ಕೊರ್ಪುಂಡು ಕಜಿಪುಗು. ಐಕೋಸ್ಕರ ಪೊಡಿ ಮಂತುದು ಪಾಡ್ದೆ ಯಾನ್ಲ ಒಂಜಿ 10 ಬೀಜದಾತ್. ಮೆಂತೆ ಚೂರು ಕೆಂಪಾವೊಡು ಅಪಗ ನಮ ನೀರುಳ್ಳಿ ಪಾಡ್ನೋಡು. ನೀರುಳ್ಳಿ ಪಾಡ್ದು ನೀರುಳ್ಳಿ ಬೇವುರೆ ಪಾಡ್ದು ಫ್ರೈ ಮನ್ಪೊಡು. ಯಾನ್ ನೀರುಳ್ಳಿ ಬೇವುರೆ ಫ್ರೈ ಆನಗನೆ ಐಕ್ ಮಂಜಲ್ದ ಪೊಡಿಲ ಪಾಡುವೆ. ಬೊಕ್ಕ ಐಕ್ ಕೋರಿ ಪಾಡ್ದು ಬೇಯ್ಪಾವುನು. ಕೋರಿ ಒರ ಸೆಕೆ ಬರ್ಪುಂಡತೆ ಅಪಗನೆ ನಮ ಪುಳಿ ಮುಂಚಿದ ಅರೆಪು ಪಾಡೊಡು. ಐಟ್ ಕಂಪ್ಲೀಟ್ ಕೋರಿ ಬೇಯೋಡು ಅಪಗ ಕೋರಿದ ಕಜಿಪು ಟೇಸ್ಟ್ ಬರ್ಪುಂಡು. ಬೊಕ ಲಾಸ್ಟ್ ಗ್ ಕೋರಿ ಪೂರ ಬೇಯ್ತುದವು ಎಣ್ಣೆ ಮಿತ್ತ್ ತೇಲುಂಡತೆ ಆ ಟೈಮ್ ಡ್ ತಾರಾಯಿ ಪಾಡೊಡು. ಯಾನ್ ಒಂಜಿ ಅರ್ಧ ಗಡಿತಾತ್ ತಾರಾಯಿ ಪೊಡಿ ಮಂತ್ ಪಾಡ್ದೆ. ಯಾನ್ ಡ್ರೈ ಸುಕ್ಕ ಮಂತೊಂದಿಜ್ಜಿ ಚೂರು ಗಸಿ ಗಸಿ ಸುಕ್ಕ ಲಕ ಮಂತೊಂದುಲ್ಲೆ. ತಾರಾಯಿದೊಟ್ಟಿಗೆ ಕೊತ್ತಂಬರಿ ಸೊಪ್ಪುಲ ಕಟ್ ಮಂತುದು ಪಾಡುವೆ. ಎಂಕ್ಲೆನ ಮಧ್ಯಾಹ್ನದ ವನಸ್ ಕೋಡೆದ ಕೋರಿ ರೆಸತ್ತೊಟ್ಟಿಗೆ ಕೋರಿ ರೊಟ್ಟಿಲ ಕೋರಿ ಸುಕ್ಕಲ. ಇತ್ತೆ ರಾಣಿನ್ಲ ಕಟ್ಟು ಪಾಡುನ ಎಂಕುಲು ಆಲ್ಲ ಪೋದು ನೇಬರ್ಸ್ ನಕಲ್ನ ಮಾತ ಜಾಲ್ ಒಕ್ಕುದು ಪಾಡ್ದು ಬರ್ಪಲ್ ಐಕೋಸ್ಕರ ಅಲ್ಲೆಲ್ಲ ಮೂಲೆ ಕಟ್ಟು ಪಾಡುನ ಜಾಲಡೆ ಬರ್ಸ ಬರ್ಪಿಲ ಕೊಂಡು ಎಕಾರ್ದಿಂಚ ಒಂಥರ ಚೌಲಿ ಗಾಳಿಲ ಬೀಜುನು ಬೊಕ ಮಸ್ತ್ ಮೋಡ ಪಾಡ್ದುಂಡು ಎಂಕ್ಲ ದೈವಸ್ಥಾನದಲ್ಪ ಶ್ರಮದಾನ ಒಂದುಂಡು ಬೇಲೆ ಮುಲ್ತು ಮಾಮಿ ಪೋತೇರು ಮಾತೆ ಇಲ್ಲಡ್ದು ಲೋರಿ ಒರಿ ಪೋತೇರು ತಿರ್ತರ್ ದಾಂಟಿ ಪೋತೇರು ಎಲ್ಲ ಆಟ ಅಲ್ಪ ಕಂಡಡು ಅಂಚ ಅಲ್ಪನೆ ಪೋವರೆ ಬರಿಯರೆ ಅಲ್ಪ ಅಲ್ಪನೆ ಜಾಗ್ ಅಂಚ ಅಲ್ಪ ಪೂರ ಬಲ್ಲೆ ಬೈದು ನಾಚಿಗೆ ಮುಲ್ಲದ ಪೂರ ಅಂಚ ಏನು ಕ್ಲೀನ್ ಮಂತೊಂದುಂಡು ಅಲ್ಪ ಧೂಳಕ್ಕೊಂದುಂಡು ಮಿಷಿನ್ ಪತ್ತುವೆ ಪಜಿರಕ್ ಜನಕ್ಕುಲು ಅಂಚಿಂಚಿ ಪೋಪುನ ತೋಜುನು ತಾರಾಯಿ ಜಿಂಜಾವೆ ಅನ್ರಪ್ಪ ತಾರಾಯಿ ಜಿಂಜಾರೆ ಬತ್ತೀನಿ ನಾನು ನೆತ್ತೊಲೆ ಪಾಡ್ಕ ದೈಕ್ಲೆ ನೀರು ಮೈತದ ಅವು ಮತ್ತೆ ಜಿಂಜ ದಾಂಡ್ ಇದೆ ಬತ್ತೀನಿ ಅವು ಅವು ಏನು ತೂಕ ಅಂದಾದ ಗೊತ್ತುಂಡ ಮಂಜಲ್ದ ದೈ ಇತ್ತನ ಅದು ನೆಟ್ಟು ಪೂರ ಸೈದುಂಡಲ್ಲ ಎತ್ತ ನುಂಗುದುಂಡು ಇಂಚ ಆನಾಗ ನಮ್ಮ ದೆಪ್ಪೋಡು ಅಪಗ ಮಂಜಲ್ ದಿಕ್ಕುಂಡು ಅಂತೊಂದು ಯಾನ್ ದೆಪ್ಪೆ ಇನ್ನು ಮಣ್ಣೆಳ್ದ ಆಟ ಕೇಂಡತ ಮೈಕ ಕೇನೊಂದು ನಿತ್ತೆ ಈ ಪತ್ತಿ ಅಂದೆಪ್ಪೆ ತುಕ ಅಮ್ಮೆ ಆನದಪ್ಪ ಉಂತಿ ಯಾನ್ ಉಂಡ ತೂನೆ ಒಂಜಿ ಸೈಡ್ದ ಇತ್ತಂಡ ಬೊಕ್ಕ ಅಡಿಗೆ ಕಂಗನ ಹಿಡ್ದು ಅಲ್ಲ ಒಂಜಿ ಇತ್ತಿಲ್ಲ ಕಾಣಿತ್ತೆ ಅಲ್ಪನೆ ಅದು ಬಳ ಪುಣ್ಯ ತುಕೆ ಹವೀರ ಕೈ ಟಾಪುಜಿ ತುಕೆ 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 ನಮ್ಮಲ್ಲಿ ಉಂಟು ತಶ್ಪಾಗಿಂದ ನೆಂಚೆಪ್ಪುಂಡ ಮಲ್ಲ ಮಲ್ಲ ಕಂಡೆ ಉಂಡುಂದ ತುಕೆ ಅಂದಪ್ಪ ಮಲ್ಲ ಕಂಡೆ ಉಂಡಿಯ ವರ್ಷ ಅಂದಪ್ಪ ಕೈ ದೆಕ್ಕುವ ಎಂಗ ಆಪುಜಿ ಪಂದು ವರ್ಷ ಸ್ಟಾರ್ಟ್ ಮಂತ ಆಯ್ತು ಉಂಡು ಉಂಡು ವರ್ಷ ಕಂಕನ ಅಡ್ಗನ ಮೂಲೆ ಕಂಕನ ಅಡ್ಗನ ಮೆಲ್ಲ ಮೆಲ್ಲ ಬಕೆಟ್ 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 ಪೋಣ್ ತೂಲಗೆ ಒಕ್ಕುಗೆ ಇಡೀ ಇಡೀ ಎಪ್ಪಡ ಅವೆನ್ ನಡಿಯರೆ ಬೋಡು ಎಂಕ್ ತುಕೆ ಅಂದೆಪ್ಪ ಇಡಕ್ ಪತ್ತು ಬಿಡಿ ಪತ್ತುಂದ ಅವು ಬೇರೆ ದೆಪ್ಪಡ್ ನಡಿಯರೆ ರೀಪಾಟಿಂಗ್ ಮನ್ಪರೆ ಪತ್ತಿಗೆ ಕೈ ದೆಕ್ ಅವು ಮಲ್ಲತ ಏತ್ ತಿಕ್ಕುನ್ ತುಕ ಅವೆಂಚಿನ ಮಗ ಗಾಳಿಪಟ ಬುಕ್ ಎಂಚಿನ ಯಾರು ವೀಡಿಯೋ ಎಡ್ತು ಸತ್ಯ ಯಾನ್ ತೂತು ಜೆಂಗೆ ಯಾನ್ ವೀಡಿಯೋ ಮಂತೊಂದಿತ್ತೆ ಅಪಗ ಒಂಜಿ ಮರ ಉಂಡದ ನೆತ್ತ ಸೈಡ್ ಒಂಜಿ ಎಂಕ್ ಗಾಳಿಪಟ ರಾಯಿಲ ಕಾಂಡ ಯಾನ್ ಜೋಕುಲೆನ್ ಪೂರ ಲೆತ್ತೆ ಬಲೆ ಬಲೆ ಇಂದ್ ಜೋಕುಲು ಬಾರ್ ಬತ್ತೆರ್ ತೂನಗ ದಾದ ಪಕ್ಕಿಲು ಬರ್ಸದ ಟೈಮ್ ಡ್ ವಿ ಶೇಪ್ ಡ್ ವಲಸೆ ಪೋಪುನತೆ ಅಂಚ ವಲಸೆ ಪೋಪಿನ ಆಂಡ ಎಂಕ್ ಅವು ಸಡನ್ ಗಾಳಿಪಟ ಲಕ ತೋಜಿದ್ ಅಂಚ ಜೋಕುಲು ತೆಲ್ತೊಂದಿತ್ತೆರ್ ಎಂಕ್ ತಮಾಷೆ ಮಂತುದು. ಅಲ್ಲ ಅಲ್ಪ ಒಂಜಿ ಮಲ್ಲ ಒಂಜಿ ಎಂಕ್ ತಿಕ್ಕುನತ ಮಲ್ಲ ಅವು ಬೇರಿ ಆಯ್ತಾ ಇಲ್ಲಿನೆ ಜಾಸ್ತಿ ಆಯ್ತಾ ಈಗ ಜಾಗೆ ಆದ್ ಜಾಲ್ ನಮ್ಮ ಪೂರ ಕೈಟ್ ಪತ್ತಲೆಗ ಉಂಟು ಉಂಟು ಅಲ್ಲೇ ಮಣ್ಣನ್ ಪೂರ ಒಕ್ಕಿಯ ಈತ್ ಎಲ್ಲಿಯ ಪಾಟ್ ಎಂಕ್ಲ ಅವಲ ತುಂಡಾತಿನ ಅರ್ಧ ಬಕೆಟ್ ಇಲ್ಲ ಹೊಟ್ಟಿಗೆದಿಲ್ಲ ತುಲೆ ಈತ್ ಮಂಜಲ್ ತಿಕ್ಕನ್ ಒಂದು ಮೂಜಿ ಮಲ್ಲ ಮಲ್ಲತೆ ಹ್ಮ್ ಕೈ ದೆಪ್ಪು ಕೈ ದೆಪ್ಪು ಕಮ್ಮನ ತುಲೆಗ ಎತ್ತು ಶೋಕುಂಡತ ಕಮ್ಮನ ಇಂದೆನ್ ಪೂರ ನಡೋಡು ರೀಪಾಟಿಂಗ್ ಮನ್ಪೊಡು ಎಂಕಿತ ಮೀಶೋರ್ದು ಆ ಒಂಜೊಂದು ಕನ್ಪಾಡು ಎಂಚಿನ ಬ್ಯಾಗ್ ಗ್ರೋ ಬ್ಯಾಗ್ ಉಂದುದೆ ಖಾಲಿ ಇಪ್ಪಡ್ ನಡಿಯರೆ ಆಪುಂಡು ವರ್ಷ ನಡ್ದು ಐಟ್ ಉಂಡು ರೂಟ್ ಅಲ್ಪ ದಿಲ ಪತ ಅರ್ಪನಾ ಹಾ ಅಲ್ಪ ಶೆಡ್ ದಲ್ಪ ದಿಲವ ಎಂಕ್ ಮೀಶೋರ್ದು ಗ್ರೋ ಬ್ಯಾಗ್ ಅಂತದೆ ರೀಪಾಟಿಂಗ್ ಪೂರ ಮನ್ಪೊಡು ಅವು ಮಣ್ಣು ದಾದ ಮಣ್ಣು ಇತ್ತೆಪ್ಪಡಿ ನಿಪ್ಪಾಡ್ ಎಲ್ಲ ತುಕ ನೆಕ್ ಪಾಡ್ದೊಲ್ಲೆ ಇಪ್ಪೆದ ಬಕೆಟ್ ಪಾಡ್ದು ಬುಕ್ತೊಲ್ಲೆ ಆ ನೀರ್ದಿಲ್ಲ ಆ ಬಕೆಟ್ ದೆತ್ತೈಕ್ ಪಾಡುವನ ವರ್ಷ ಅವಲೊಂಜಿ ಪಾ ಒಂದುಂಡದ ಬಕೆಟ್ ಐದು ದೆತ್ತ್ ಪಾಡುವ ಅಲ್ಲ ಬರ್ಸ ಬತ್ತದ ಬ್ಲಾಕ್ ಆಂಡ ಬರ್ಸ ಬರ್ಪಿನ ಒಂದು ಉಂಡತ ಪೈಪ್ ಬ್ಲಾಕ್. ಇಂಚ ಗೋರ್ ಅವು ಮಣ್ಣು ನೀತಾಗ వచ్చಿ ವರ್ಷ ನೀತಾಗ వచ్చಿ ಬೊಚ್ಚಿ ಇಂದೆ ದೆತ್ತೈಕ್ ಪಾಡ್ನೆಕ್ ನೀ ಆಯ್ತಲ್ಲ ಪಾಡು. ಆಯ್ತಲ್ಲ ಇಪ್ಪಾಡು ದಾಲಬ್ಜಿ ಗ್ಯಾಪ್ ಉಂಡತ ಎಡ್ ಬಸಳ್ಳ ನಡ್ತಾರೆ ರಡ್ಡ್ ಪದ ಪ್ಲಸ್ ಐದು ನಾನು ಕಟ್ ಮನ್ಪೊಡಿಲ್ಲ. ಮೀನು ಬೇಗ ಹಾಜರಕ್ಕೆ ಮೀನು ಮಾರ್ಕೊಂಡಿದ್ದೆ. ಬಯ್ಯ ಬಯ್ಯ ಆನಗ ಎಂಕ್ ಥ್ರೋಟ್ ಇನ್ಫೆಕ್ಷನ್ ಒಂತೆ ಜಾಸ್ತಿ ಆಂಡ್. ಅಂಚ ಬೆಚ್ಚ ಬೆಚ್ಚ ಚೂರು ಮಸಾಲ ಚಾಯ್ ಪರ್ಕ ಅಂದಾಂಡ್. ಯಾನ್ ಚಾ ದೀಯರೆ ಪೋನಗ ಜೋಕುಲು ಪಂಡೆರ್ ಎಂಕ್ಲೆಗ್ಲ ದೀಲೆ ಚಾ ಅಂದ್. ಇಜ್ಜಿನಕುಲು ಚಾ ಪರ್ಪುಜೆರ್, ಅಕುಲು ಅಪರೂಪ ಚಾ ಕೇನ್ನು. ಅಂಚನೆ ಚಾಕ್ ಒಂಜಿ ತುಂಡು ಶುಂಠಿ ಕುದುದು ಪಾಡಿಯೆ. ಅಂಚನೆ ಒಂದು ಮಜ್ಜಿಗೆ ಸೊಪ್ಪು, ಒಂದು ಶೀತದ ಟೈಮ್ ಪೂರ ಎಡ್ಡೆ ಆಪುಂಡು ಚಾಕ್ ಪಾಡ್ಂಡ ಥ್ರೋಟ್ ಇನ್ಫೆಕ್ಷನ್ಗ್. ಅಂಚ ಒಂಜಿ ಇರೆನ್ ಮಾಮಿ ಗಂಟೆ ಕಟ್ಟುದು ಕೊರಿಯೆರ್. ಅವು ಇಜ್ಜಿಂಡ ಇಡೀಕ ಮಿತ್ತ್ ಉಂತುಂಡು, ಐಕೋಸ್ಕರ ಯಾನ್ ಅಂಚ ಗಂಟು ಕಟ್ಟುದು ಪಾಡ್ನು. ವರ್ಷಗು ಚಾತೊಟ್ಟಿಗೆ ಬಜಿಲ್ ಬೋಡು ಪಂಡೆ. ಅಂಚ ಬಜಿಲ್ಗ್ ಚೂರು ಸಕ್ಕರೆ ಎಲ್ಲ ತಾರೆ ಎಲ್ಲ ಮಿಕ್ಸ್ ಮಂತ್ ದೀಯೆ. ಚಾ ಲಾಯ್ಕಡ್ ಕೊದ್ದಿಂಡು, ಎಡ್ಡೆ ಪರಿಮಳ ಬರ್ಪುಂಡು ಮಜ್ಜಿಗೆ ಸೊಪ್ಪುದ. ಮಜ್ಜಿಗೆ ಸೊಪ್ಪು ಲೆಮನ್ ಗ್ರಾಸ್ ಪನ್ಪತೆ, ಅವು ಮಜ್ಜಿಗೆ ಸೊಪ್ಪು ಪಂಡ. ಎಂಕ್ ಒಂಜಿ ಪ್ಯಾಕೆಟ್ ರಸ್ಕ್ ಇತ್ತುಂಡು, ರಡ್ಡ್ ರಸ್ಕ್ ತಿನ್ಪೆ ಚಾತೊಟ್ಟಿಗೆ. ಎಂಕ್ ಬಜಿಲ್ ಬೊಡ್ಚಿ. ಎಂಕ್ಲ ಮಗಲೆಗ್ಲ ರಸ್ಕ್, ವರ್ಷಗು ಬಜಿಲ್. ಓಕೆ ಫ್ರೆಂಡ್ಸ್, ಇನಿತ ಈ ವ್ಲಾಗ್ ಎಂಡ್ ಮಂತೊಂದುಲ್ಲೆ. ಎಲ್ಲೆದ ವ್ಲಾಗ್ ತಿಕ್ಕುಗ.